हाय यान मल्लिका यानी निनगलिगे क्रिस्मस दा प्लम केक मल्तो चौंदिल्ले नेक फ्रूट केक ला पन्पेरे उंदे नेंचा मल्पुनु नेक ಏನೇನ ಪುರ ಗಿತೊಂದೆನ್ ಪನ್ಪೆ नेक फस्ट एंड ड्राई फ्रूट गितೊಂದೆ ಬೀಜ ನುಂಗಿಲ್ ಖರ್ಜೂರ ಗಿತೊಂದೆ ಕ ಟೂಟಿ ಫ್ರೂಟಿ ರೆಡ್ ಕಲರ್ ದ ಬೇತೆ ಬೇತೆನೆ ಗಿತೊಂದೆ ಅಂಚಿನೆ ರೆಡ್ ನ ಮುಂದೆ ದ್ರಾಕ್ಷಿ ಗಿತೊಂದೆ ನುಂಗಿಲ್ ಬಾದಾಮ್ ಕಟ್ ಮಲ್ತದ ಗಿತೊಂದೆ ಒಂದು ಈತ ಪೂರೆನ್ನ ಒಂಚಿ ಬಾಜನಕ್ ಪಾಡ್ವೆನ ಒಂಚಿ ಬೌಲ್ ಗೆತೊಂದ ಐಕ್ ಪಾಡೊಂದುಲ್ಲೆ ಇಂದೆತ ಕ್ವಾಂಟಿಟಿ ಜಾಸ್ತಿ ಮಲ್ತಿದ್ಲ ಪಾಡೋಲಿ ನಿಗಡೆ ಡ್ರೈ ಫ್ರೂಟ್ ಇಷ್ಟ ಆಪಂಡ ಜಾಸ್ತಿಲ ಪಾಡೋನೊಲ್ಲಿ ಬಕ ಬೇತೆ ಡ್ರೈ ಫ್ರೂಟ್ ಲ ಪಾಡೋಲಿ ನಿಕ್ ಪೂರ ಒಂದು ಪಾಡ್ದಿಗಿತ್ತಂದೆ ಒಂದು ವಿಡಿಯೋ ಸ್ಕಿಪ್ ಮಲ್ಪಂದೆ ತುಲೆ ನಿಕಲ್ ಪೂರ ತೆನ್ನಿಕ ಆರೆಂಜ್ ಜ್ಯೂಸ್ ಪಾಡೊಂದಿಲ್ಲೆ ಆರೆಂಜ್ ಜ್ಯೂಸ್ ಜಾಸ್ತಿ ಪಾಡೋದು ಒಂದು ಮುರುಕು ನಡೆ ಮುಟ್ಟ ಪಾಡಿ ಎರಡೆಯವು ಐಟ್ ಜಾಸ್ತಿ ಪಾಡಿನ ಮಸ್ತ್ ನೀರು ಹಾಕೊಂಡು ಒಂದು 1 ಗಂಟೆ ರೆಸ್ಟ್ ಮಲ್ಪರೆ ಬಿಡ್ಪೇನೆ ಇಂದಿನ ಬಾಯಿ ಮುಚ್ಚಿದ 1 ಗಂಟೆ ದಿಯೇನೆ ಒಂಜಿ ಪೌಲ್ಗೆ ತಂದೆ 1 ಕಪ್ ದತ್ತು ಪೇರು ಪೇರು ಕೊಂಚ 4 ಚಮಚದತ್ತು ರಿಫೈನ್ಡ್ ಆಯಿಲ್ ಪಾಡ್ದೇನೆ ಬಟರ್ ಲಾಪುಂಡು ಎಣ್ಣೆದ ಬದಲು ಬಟರ್ ಪಾಡ್ದಿಲ್ಲಾಗಿತ್ತು ನಲ್ಲಿ ಒಂದೊಂದು ಸರಿ ಮಿಕ್ಸ್ ಮಲ್ತಂದಿಲ್ಲೆ ಇತ್ತನ್ನೆಕ್ ವೆನಿಲಾ ಎಸೆನ್ಸ್ ಪಾಡ್ವೆ ಒಂಚಿ 2-3 ಡ್ರಾಪ್ ದತ್ತು ವೆನಿಲಾ ಎಸೆನ್ಸ್ ಪಾಡೋನೆಕ್ ಪಾಡ್ದವರ ಮಿಕ್ಸ್ ಮಲ್ತೊಂಡೆಲ್ಲ ಇತ್ತನ್ ಮಿಲ್ಕ್ ಪೌಡರ್ ಒಂಚಿ 50 ಗ್ರಾಮ್ ದತ್ತು ಮಿಲ್ಕ್ ಪೌಡರ್ ಗೆತೊಂದೆ ಅನ್ನಕ್ಕೆ ಒಂದು ಜಾಸ್ತಿಲ ಪಾಡೋಲಿ ಟೇಸ್ಟ್ ರೆಡ್ ಆಪುಂಡು ಮಿಲ್ಕ್ ಪೌಡರ್ ಪಾಡ್ನೆಟ್ ಒಂದು ಪಾಡ್ಲ ಸರಿ ಮಿಕ್ಸ್ ಮಲ್ತೊಂಡೆ ಇತ್ತೆ ಒಂದು ಡ್ರೈ ಫ್ರೂಟ್ ಪೂರ ಏನ ನನೆತ್ತಿತ್ತೆ ಅವೇನು ಪಾಡೊಂದಿಲ್ಲೆ ಒಂದು ಸರಿ ನನೆ ಉಡಾವು ಆರೆಂಜ್ ಜ್ಯೂಸ್ ಇಡು ಸರಿ ನನೆ ತಿಪ್ಪೊಡು ಕಮ್ಮಿ 1 ಗಂಟೆ ಅಂಡದಿಲ್ಲ ಅದು ಸರಿ ನನೆ ಉಡು ಇತ್ತೆ ಅವನು ಅರ್ಧ ಕಪ್ ದತ್ತ ಮೈದಾ ಹಿಟ್ಟಿಗೆ ತಂದೆ ನೀನು ಸಾರ್ದು ಪಾಡುವೇನು ಒಂದು ಸಾರ್ದಿಗೆ ತಂದೆ ಮತ್ತು ಪೌಡರ್ ಶುಗರ್ ಸಕ್ಕರೆನ ಪೊಡಿ ಮಲ್ದಿನ ಅವೇನು ಪಾಡೊಂದಿಲ್ಲ ನೆಕ್ ಏತು ಮೈದಾಗೆ ತೊಂದರೆ ಆತಿ ಸಕ್ಕರೆದ ಪುಡಿಲ ಪಾಡೋಡು ಇತ್ತೊಂದೇನು ಕ್ಯಾರಮೆಲ್ ಪಾಡ್ದಿನಿ ಸಕ್ಕರೆನ ಮೆಲ್ಟ್ ಮಲ್ತದೆ ಕ್ಯಾರಮೆಲ್ ಮಲ್ತದೆ ಒಂದೇನು ಒಂಜಿ ರೆಸಿಪಿ ಪಾಡ್ದಿತ್ತೆ ಆಯ್ತು ಲಿಂಕ್ ಬೋರ್ಡ್ ಡಿಸ್ಕ್ರಿಪ್ಷನ್ ಪಾಡುವೆ ಆ್ಯಂಡ್ ಆಲ್ರೆಡಿ ಮಲ್ತಿತ್ತಿನ ಕ್ಯಾರಮೆಲ್ ಇತ್ತು ನನ್ನ ಜೊತೆ ನಾವೇನೇ ಪಾಡ್ತೀನಿ ಒಂದು ಪೂರ ಪಾಡ್ದಿನ್ಕ ಮಿಕ್ಸ್ ಮಲ್ಪೊಡು ತುಂಬುನೆಕ್ ಬೇಕಿಂಗ್ ಪೌಡರ್ ಪಾಡ್ಯಾನ 1 ಚಮಚದಾತು ಬೊಕ್ಕ ಅರ್ಧ ಚಮಚ ಬೇಕಿಂಗ್ ಸೋಡಾ ಒಂದು ಪೂರೆನ ಸರಿ ಮಿಕ್ಸ್ ಮಲ್ಪೊಡು ಪೌಡರ್ ಶುಗರ್ ಪಾಡಂದೆ ಖಾಲಿ ಕ್ಯಾರಮೆಲ್ ಇಡ್ಡಲ ಮಲ್ಪೊಲಿ ಎನ್ನ ಅಂತ ಶುಗರ್ಲ ಪಾಡ್ದೆ ಸಕ್ಕರೆ ಪಾಡ್ದಿಗೆ ತಂದೆ ಸಕ್ಕರೆದ ಪುಡಿ ಇಜ್ಜಿಂದ ಇಡೀ ಸಕ್ಕರೆ ಪಾಡ್ದಿಲ್ಲ ಒಂದಿನ ಸರಿ ಇಟ್ಟು ಸುರುಟೆ ಪೇರಿಗೆ ಪಾಡೋಡು ಹಾಕೊಂಡು ಪೇರು ಬಕ ಎಣ್ಣೆ ಪಾಡ್ನದ ಸಕ್ಕರೆ ಪಾಡು ಸರಿ ಅವನ್ ಮಿಕ್ಸ್ ಮಲ್ತ ನೋಡು ಸಕ್ಕರೆ ನೀರು ಮಲ್ತ ಐ ಬೊಕ್ಕ ಮೈದಾ ಹಿಟ್ಟು ಪಾಡೋನ್ಲೆ ಸರಿ ಮಿಕ್ಸ್ ಮಲ್ಪಲೆ ಮಿಕ್ಸ್ ಮಲ್ತದ್ಗೆ ತುಂಡೇನು ಪೂರ ನೀನು केक टेक्निक पाड्र उंडु
ते केक टिन ग्लैन बटर पेपर पाड्ದು ಎಣ್ಣೆ ಪೂರ ತಾಗದ ರೆಡಿ ಮಾಡ್ತಿದ್ದಿದ್ದೆ ತೆನ್ನೆಕ್ಕೊಂದೇನು ಪಾಡ್ವೆ ಪಾಡ್ದಿಗೆ ತಂದೆ ಒಂಜಿ 2 ಸರಿಂಚ್ ಬುಟ್ಟುದ್ಗೆ ತೊನ್ಲೆ ಇತ್ತೆ ಉಪ್ಪು ಪಾಡ್ದು ಒಂಜಿ ಬಾಜನ ನಟ್ಟು ರೆಡಿ ಮಲ್ತಿತ್ತಿನಕ್ಕೆ ಕೇಕ್ ಬೇಯರಕ್ಕೆ ದಿಯನ ಮತ್ತೆ ಬಾಯಿ ಮುಚ್ಚಿದು ಇಂದೇನು ಒಂಚಿ 45 ನಿಮಿಷ ತಾಗೊಂಡು ಬೇಯರಿಗೆ ನಡುಟು ಒಂಚಿ ಅರ್ಧ ಗಂಟೆ ಬಿಡ್ದಾಯಿ ಬೊಕ್ಕ ಹೊರನೆಕ್ ಮಿತ್ ಡ್ರೈ ಫ್ರೂಟ್ ಪೂರ ಪಾಡ್ದು ದಿವೊಲಿ ತೆನೆಂಚಿನ ಡ್ರೈ ಫ್ರೂಟ್ ಮಿತ್ ಪಾಡ್ದೆ ಟೂಟಿ ಫ್ರೂಟಿ ಪೂರ ಕೇಕ್ ರೆಡಿ ಆತನ ಬೇಯ್ದನು ಹೆಂಗೆ 45 ನಿಮಿಷ ತಾಗ್ದನೊಂದು ಫುಲ್ ಬೇಯರಿಗೆ ಸ್ಲೋ ಗ್ಯಾಸ್ ಇಡ್ದಿದ್ದಿ ನಾನು ಕೇಕ್ ರೆಡಿ ಆತನಿತ್ತೆ ಒಂದು ಚಪ್ಪಾಯಿ ಬೊಕ್ಕನಿತ್ತೆ ಗೆತ್ತು ತೋಚಾವನಿಗಳಿಗೆ ಎಂಚಾತನ ಬಂದು ಮಸ್ತ್ ಬೆಚ್ಚ ಉಂಟು ಒಂದು ಕೇಕ್ಗೆ ಒಂಚಿ ಪ್ಲೇಟ್ ಪಾಡ್ದಿಗೆ ತಂದೆ ಮಸ್ತ್ ಲಾಯ್ಕದ್ ಬೈದನೊಂದು ಕೇಕ್ ಒಂದು ಕೇಕ್ ಐತೆ ನಡಿ ಮರ್ಗಿಲ್ಲ ತೋಚಾವನಿಗೆಲ್ಲ ಎಂಚಾತನೊಂದು ಇಟ್ಟು ಬಟರ್ ಪೇಪರ್ ಪಾಡ್ದೇನ ಆ ಬಟರ್ ಪೇಪರ್ನ ಗೆಪ್ಪು ಏನಿತ್ತೆ ಫಸ್ಟ್ ಸುಲಭಡು ಗಿಪ್ಪರ ಬರ್ಪುಣೊಂದುಲ ಇನ್ನು ಫ್ರೂಟ್ ಕೇಕ್ ಇಂಚ ರೆಡಿ ಆತಂಡು ಮತ್ತೆ ಕಟ್ ಮಾಡ್ತು ತೋಚಾವನ್ನಿಗಲೆ ಮಸ್ತ್ ಸಾಫ್ಟ್ ಆತಂಡು ಎಂಚಾತುಂತುಲೆ ನಿಕು ಲೆಂಚ ಟ್ರೈ ಮಲ್ತುಲೆ ఒక నింక లంచ్ అండ్ కేక్ పంది కమెంట్ మల్పన్లే ఓకే బాయ్.